ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕರಿಗೂ ಕೂಡ ನಮ್ಮೂರ ಜಾಣೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ. ಇದು ವಿವಿಧ ಕ್ಷೇತ್ರಗಳಲ್ಲಿ ಸಾಧಿಸಿದಂತಹ ಸಾಧಕಿಯರನ್ನ ಪರಿಚಯಿಸುವಂತಹ ಕಾರ್ಯಕ್ರಮ ನಮ್ಮೂರ ಜಾಣೆ ಕಾರ್ಯಕ್ರಮ. ವೀಕ್ಷಕರ ಇವತ್ತು ನಮ್ಮ ಜೊತೆಗೆ ಬಹುಮುಖ ಪ್ರತಿಭೆಯನ್ನ ಒಳಗೊಂಡಂತಹ ಸಾನ್ವಿ ಎಸ್ ಬಂಟ್ವಾಳ ಅವರು ನಮ್ಮ ಜೊತೆಗಿದ್ದಾರೆ. ಬನ್ನಿ ಅವರನ್ನ ಕಾರ್ಯಕ್ರಮಕ್ಕೆ ಆತ್ಮವಾಗಿ ಸ್ವಾಗತಿಸಿಕೊಂಡು ಬರೋಣ. ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸಾನ್ವಿ. ಥ್ಯಾಂಕ್ ಯು. ಎಸ್ ಸಾನ್ವಿ ಪ್ರೆಸೆಂಟ್ ಆದಿಟ್ಟ ದಾದ ಮಲ್ತೊಂದುಲ್ಲಾರು ಯಾನಿ 3 ಸ್ಟ್ಯಾಂಡರ್ಡ್ ಕಲ್ತೊಂದಿಲ್ಲ ಒಳಕಾಡ್ ಶಾಲೆ. ಓಕೆ, ಸೊ ಆಯ್ತು ಒಟ್ಟು ಹಾಬೀಸ್ ದಾದ ಐತೆ ಎನ್ನ ಹಾಬಿ ಎಂಕ್ ಲಾಯರ್ ಆಡ್ ಬಂದದ್ದು ಬೊಕ್ಕ ಡ್ಯಾನ್ಸ್ ಮಲ್ಪುನ ಪೂರ ಹಾಬಿ ಉಂಟು. ಓಕೆ, ಸೊ ಇರೋ ಡಾನ್ಸ್ ಮಲ್ಪಾರ್ ಪಂಡರು. ಸೊ ಡಾನ್ಸ್ ಕ್ಲಾಸ್ ಗೋಲಾಂಡಲ ಪೋಂದುಲ್ಲಾರೆ? ಹಾ, ನಾನು ಪೋಂದುಲ್ಲ. ದರ್ಪಣ ಪನ್ಪಿನ ಮಹಿಳಾ ಪಿಲಿ ತಂಡ ಲಕ್ಕನ ಉಂಡವು. ಐಟಿಯಾನ ಡ್ಯಾನ್ಸ್ ಕಲ್ತೊಂದಿಲ್ಲ. ಓಕೆ, ಸೊ ಏತು ವರ್ಷದಿಂಚ ಸ್ಟಾರ್ಟ್ ಮಲ್ತಿದ್ದಾರೆ ಇರ್ನೊಂಜಿ ಡಾನ್ಸ್ ಜರ್ನಿ? ಡ್ಯಾನ್ಸ್ ಕಿಂಜದಿಂತಲ ಮಲ್ತೊಂದಿಲ್ಲ, ಸೇರಿದ್ರೆ 2 ವರ್ಷ ಬತ್ತನ್. 2 years ಆಂಡ್ ಇತ್ತ ಮುಟ್ಟಾಗ ಏತು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಮಲ್ತಿದ್ದಾರೆ? ಒಂಜಿ ಲೆಕ್ಕ ಗೊತ್ತಜ್ಜಿ ಮಲ್ದೆ ಸುಮಾರು ಮಲ್ತಿದ್ದಾರೆ. ನಮ್ಮ ಊರು ಬುಡ್ದು ಬೇತೆ ಕಡಿತ ದೂರದ ಊರುಗಳನ್ನೆಲ್ಲ ಪರ್ಫಾರ್ಮೆನ್ಸ್ ಮಲ್ದಿನ ಕುಡ್ಲಡ್ ಮಲ್ದೆ, ಮ್ಯಾಂಗ್ಳೂರ್, ಓಕೆ, ಪುತ್ತೂರ್ ಪ್ರಮಲ್ದೆ. ಓಕೆ, ಸೊ ಇತ್ತ ಎಂಕಲ್ ಡಾನ್ಸ್ ಕ್ಲಾಸ್ ಮಾತ ಪೋಪುನ ಟೈಮ್ ಅಲ್ಪ ಮಸ್ತ್ ಫನ್ ಮೂಮೆಂಟ್ಸ್ ಮಾತಾಪುಂಡು, ಕೆಲವರ ಬೇಜಾರ್ದ ಪೂರ ಸಂಗತಿ ಆದಿಪ್ಪುಂಡು. ಸೊ ಐತ ಬಗ್ಗೆ ಒಂಜಿ ಪನ್ನಿ ಅಲ್ಪ ಎಂಕ್ ಬೇಜಾರ್ ಆಪಿನ ಪಣಗ ಟೀಚರ್ಸ್ ನಾಗೆಲ್ಲ ನೆರ್ಪೇರೆ ಅವು ಎಡ್ಡೆಗೆ ಅಂಡಲ್ ಎಂಕ್ ಒಂತೆ ಬೇಜಾರ್ ಆಪುಂಡು. ಸ್ಟೇಜ್ ಪ್ರೋಗ್ರಾಮ್ ಆತ ಪೋಪರ್. ಸೊ ಆಲ್ಮೋಸ್ಟ್ ಪ್ರಾಕ್ಟೀಸ್ ಆದಿಪ್ಪುಂಡು. ಏತ್ ಪ್ರಾಕ್ಟೀಸ್ ಅಂದಲ್ಲ ಸಮ್ ಟೈಮ್ಸ್ ಆಡಿಯನ್ಸ್ ತುದು ಸ್ಟೆಪ್ಸ್ ಮಾತ ಮಿಸ್ ಆಪಿನ ಪೂರ ಆಪುಂಡು. ಸೊ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಇನಿ ಮುಟ್ಟಕ ಆತುಂಡ? ಕೆಲವೊಂದ್ ಸಲ ಆತುಂಡು, ಬೊಕ್ಕ ಅವೇನು ತಪ್ಪುನು ತಿದ್ದೊಂಡೆ ಜಾಸ್ತಿ ಮಲ್ದಿಜ್ಜಿ ಇದ ಮುಟ್ಟ ಆತನ ಎಕ್ಸ್ಪೀರಿಯನ್ಸ್ ಅಂಚ. ಓಕೆ, ಸೊ ಈ ರೀತಿ ಒಂಜಿ ಡಾನ್ಸ್ ಕಲ್ಪೆರೆ ಒಂಜಿ ಏತ್ ಟೈಮ್ ದೆತ್ತೊಂಬರ್? ಒಂಜಿ 5 days ಬೋರ್ಡ್ ಆತೆ. 5 days ಬೋರ್ಡ್. ಸೊ ಡಾನ್ಸ್ ಇದೆ ವೆಸ್ಟರ್ನ್ ಕಲ್ತೊಂದುಲ್ಲಾರೆ ಕ್ಲಾಸಿಕಲ್ ಕಲ್ತೊಂದುಲ್ಲ? ರಡ್ಲ ಕಲ್ತೊಂದಿಲ್ಲ. ಓಕೆ, ಅಲ್ಪ ಕಲ್ತೊಂದುಲ್ಲಾರೆ ದರ್ಪಣಡ್ ರಡ್ಡ್ ಲವ್ಲೆ ಕಲ್ತೊಂದುಲ್ಲಾರೆ. ಏರಿರ್ನ ಗುರು ಎಂಕನ ರಮ್ಯಕ್ಕ ಬೊಕ ರಕ್ಷಕ್ಕ ಪನ್ಪಿನ ಇರ್ವೇರ್ಲ ಮಸ್ತ್ ಪ್ರಾಕ್ಟೀಸ್ ಪೂರ ಹೆಲ್ಪ್ ಮಲ್ಪೇರ್. ಅವೈ ಬೊಕ್ಕ ಪ್ರೀತಿಲ ಕೊರ್ಪೇರ್ ಫ್ಯಾಮಿಲಿದಾಗ ಲಕ್ಕನೆ. ಓಕೆ, ಐಟ್ ಎಂಕ್ ಮಸ್ತ್ ಖುಷಿ ಆಪುಂಡ ನೋಡಿ ಕಲ್ಪೇರೆಗ್. ಓಕೆ, ಫ್ರೆಂಡ್ಲಿ ಲಕ್ಕ ಇಪ್ಪೇರ್. ಓಕೆ, ಸೊ ಇನ್ನ ಫೋಟೋಸ್ ಏನಾದಾಗ ಇರು ಏಪಲ ಪಿಲಿ ಪಿಲಿ ಪನೊಂದಿಪ್ಪರ್ ಪಿಲಿ ಡಾನ್ಸ್ ಪಂಡಡೆಗ್ ಮಸ್ತ್ ಕ್ರೇಜ್ ಅಂದೆನ್ನೊಂಡು. ಸೊ ಅವು ಅಲ್ಪರ್ದ ಜರ್ನಿ ಸ್ಟಾರ್ಟ್ ಆಂಡ್ ಎಂಕ್ ದುಂಬು ಎನ್ ಸಂದಿತ್ತನೆ ಎಂಗ ಪಿಲಿ ಪಾಡೋಡ್ ಪಂದನ್ ಸಂದಿತ್ತಂಡ ಬಾಯ್ಸ್ ಟೀಮ್ಡ್ ಆಪುಜ್ ಪಂದೆನ್ನಿಯೆ ಅವೈ ಬೊಕ್ಕ ಗರ್ಲ್ಸ್ ಟೀಮ್ ಸಿಕ್ಕಂಡ್ ದರ್ಪಣ ಅಡಿ ಸಿಕ್ಕಂಡ್ ಎಂಕ್ ಐಕ ಸೇರಿ ಬೊಕ್ಕ ಅವು ಪೇಂಟ್ ಅವು ಪೂರ ಎಂಗ್ ಮಸ್ತ್ ಇಷ್ಟ ಅಂಡ್ ನಲ್ಪೆರೆಗ ಪೂರ ಪ್ರೈಸ್ ಪೂರ ಸಿಕ್ಕೊಂದಿತ್ತಂಡ ಐಕ್ ಇಷ್ಟ ಅಂಡ ಐಕ ನನ್ನ ಅಡಿಗೆ ಸೇರ್ಗ ಪಂದೆ ಎಂದದ್ದು ಪ್ರಾಕ್ಟೀಸ್ ಮಲ್ತದ್ದು ಸ್ಟಾರ್ಟ್ ಮಾಡ್ತಾರೆ. ಸೊ ಇರು ಪಿಲಿ ಪೂರ ಪಾಡ್ನಾಗ ಆ ಟೈಮ್ ಕಲರ್ ಪಾಡ್ ಬರತ್ತೆ. ಸೊ ಐತ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ಫಸ್ಟ್ ಕಲರ್ ಪಾಡ್ನಾಗ ಪೋಡಿಗೆ ಅಂಡ್ ಉರಿ ಬರ್ಪುಂಡ ಪಂದದ ಉರಿ ಬತ್ತಂಡ್ ಅವು ರೋಮ ಪನ್ಪಿನ ಪಾಡ್ವೇರು ಐಕ್ಟ್ ಮಸ್ತ್ ಉರಿ ಬತ್ತಂಡ್ ಅವೈ ಬೊಕ್ಕ ಸರಿ ಆಣಿ ಸರಿ. ಓಕೆ, ಆಂಜೋಕುಲ್ ಒಂಜಿ ಪಿಲಿ ಪಾಡುನ್ ಪನ್ನಾಗ ಡೈರೆಕ್ಟ್ ಎಂಕಲ್ನ ಮೈಕೆ ಒಂದು ಮಲ್ಪುನ. ಸೊ ಪೊಣ್ಣುಲ್ ಪಾಡ್ನಾಗ ಎಂಚ ಪಂಡದು ಅಗಲ್ ಡ್ರೆಸ್ ಕೊರ್ಪೇರು ಉದ್ದ ಕೈತ ಬೊಕ್ಕ ಪ್ಯಾಂಟ್ಲ ಉದ್ದ ಎಪ್ಪುಂಡು ಬೊಕ್ಕ ಮೋನೆ ಪೇಂಟ್ ಕಾರ್ ಪೇಂಟ್ ಕೈಕ ಪೇಂಟ್ ಮಲ್ಪು ಅಂಚ. ಓಕೆ, ಸೊ 8 days ಬೋರ್ಡ್ ಆಪುಂಡು? 2 months ಪಂಡ ಡಾನ್ಸ್ ಪಿಲಿ ಕಲ್ಪೆರೆಗೆ 2 months ಬೋರ್ಡ್ ಆಪುಂಡು. ಸೊ ಈತ ಪೇಂಟಿಂಗ್ ಅಂದ್ ಕುಲ್ ವರತ್ತೆ ಅವು ಏತ್ ಟೈಮ್ ಬೋರ್ಡ್ ಆಪುಂಡು? ಒಂಜಿ ದಿನ ಫುಲ್ ಬೋರ್ಡ್. ಓಕೆ, ಸೊ ಆ ಟೈಮ್ ಇದ್ದ ಮುಟ್ಟ ಪಿಲಿ ನಲ್ತದಾರು ಒಂಜಿ ಏತ್ ಸ್ಟೇಜ್ ಪೋತಾರು ಪಿಲಿಟ ಒಂಜಿ 30-40 ಮಿತ್ತು ಪೋತಾರು. ಓಕೆ, ಒಂಜಿ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಫೇವ್ರೇಟ್ ಮೂಮೆಂಟ್ ಅಂದಿಪ್ಪುಂಡು ಪಿಲಿ ನಲ್ತಿನ? ಯಾನ್ ಸೋಲು ಮಲ್ದಿತ್ತೆ. ಓಕೆ, ಕಡಿಯಾಲಿ ಅಲ್ಪ ಹಿಂಗ್ ಮಸ್ತ್ ಖುಷಿ ಆದಿತ್ತಂಡ್ ಊರಾಗೆಲ್ಲ ಇಷ್ಟ ಆದಿತ್ತಂಡ್ ಐಟ್ ಎಂಕ್ ಒಂಜಿ ಎಡ್ಡೆ ಮೂಮೆಂಟ್ ಬೆಸ್ಟ್ ಮೂಮೆಂಟ್ ಒಂಜಿ. ಓಕೆ, ಸೊ ಕಾಂಪಿಟೇಷನ್ ಮಾತ ಪೋತಾರಂದ ಕೇಂದ್ರ ಪಿಲಿಟ್. ಸೊ ಇಲ್ಲಿ ಮುಟ್ಟ ಕೊಲ್ಪ ಮಾತ ಕಾಂಪಿಟೇಷನ್ಸ್ ಪೋತಾರೆ ಏತ್ ಪ್ರೈಸ್ ಬೈದನ್ ಪಿಲಿಟ್? ರಾಜಂಗ ನಡ್ ಫಸ್ಟ್ ಪ್ರೈಸ್ ಬತ್ತಿತ್ತಂಡ್ ಬೊಕ್ಕ ಸುಮಾರು ಪೋತ ಒಂದು ಕಾಂಪಿಟೇಷನ್ ಪೂರ ಅಂಡ ಕೆಲವೊಂದ್ ಸೈಡ್ ಬೈದಜ್ಜಿ ಬೇಜಾರುಂಡು ಅಂಡ ಮಲ್ದತ್ತ ಪಂದ್ ಖುಷಿ ಉಂಡು. ಓಕೆ, ಸೊ ಐಟ್ ಪಿಲಿನಲ್ಲಿ ಕೆಡ ಕೆಲ ಮರಕಾರ್ ಪೂರ ಪಾಡ್ದಿದ್ದು ಅಂಚಿನ ಮಾತ ಇಪ್ಪುಂಡು. ಸೊ ಈ ಅಂಚಿತ್ನದಾದನ್ಲ ಟ್ರೈ ಮಂತಿದ್ದಾರೆ? ಟ್ರೈ ಮಲ್ದೆ ಮರಕಾಲ್ವರ ಪಾಡ್ದಿತ್ತೆ ಪೋಡಿಗೆ ಅಂಡ್ ಬಂದದ್ದು ಬುಡಿಯೆ. ಓಕೆ, ಅವರೆಲ್ಲ ಪರ್ಫಾರ್ಮೆನ್ಸ್ ಸ್ವಲ್ಪ ಎಲ್ಲ ಮಲ್ದಿಜ್ಜ ಜಸ್ಟ್ ಪ್ರಾಕ್ಟೀಸ್ ಮಾತ್ರ ಪ್ರಾಕ್ಟೀಸ್ ಮಾತ್ರ. ಸೊ ನನ್ನ ದುಮ್ಮುಗು ಪಿಲಿ ದಾದ ಮಲ್ಪೋಡು ಏನ ಕಲ್ಪೋಡು ಪಂದುಂಡು ನನ್ನ ಯಾನ್ ಮಲ್ಲ ಬೊಕ್ಕ ಅಡ್ವೊಕೇಟ್ ಆಡ್ ಪಂದಿಲ್ಲ. ಓಕೆ, ಪಪ್ಪದ ಅಡ್ವೊಕೇಟ್ ಆದಿತ್ತೇರಾ ಅರ್ನ ಡೆತ್ ಆಯ್ಬೊಕ್ಕ ಯಾನ್ಲೆನ್ನಿ ಒಂದು
ಜಾಬ್ ನೀರ್ ಕಂಟಿನ್ಯೂ ಮಾಡ್ಕೊಡು ಪನ್ಪುನ ಆಸೆ. ಓಕೆ ಸೊ ಇರೆಗ್ ಮಸ್ತ್ ಸಪೋರ್ಟ್ ಉಲ್ಲೆರ್ ಒಂಜಿ ಒವೇ ಒಂಜಿ ಆರ್ಟಿಸ್ಟ್ ಅವಡ್ ಅಕ್ಲೆಗ್ ಒಂಜಿ ಬ್ಯಾಕ್ ಬೋನ್ ಪಂದಿಪ್ಪೇರ್ ಒಂಜಿ ಇನ್ಸ್ಪಿರೇಷನ್ ಪಂದಿಪ್ಪೇರ್ ಇರ್ನ ಇನ್ಸ್ಪಿರೇಷನ್ ಏರ್ ಎನ್ನ ಇನ್ಸ್ಪಿರೇಷನ್ ಅಮ್ಮ ಸೊ ಫುಲ್ ಸಪೋರ್ಟ್ ಉಲ್ಲೆರ್ ಇರೆಗ್ ಒಂಜಿ ಫ್ಯಾಮಿಲಿದ ಬಗ್ಗೆ ಒಂಜನ ಪಾತಿರ ಪನ್ಲೆ ಎಂಗ್ ಸಪೋರ್ಟ್ ಕೊರ್ಪಿನ ಅಮ್ಮ ಅಕ್ಕ ಬೊಕ್ಕ ಆಶಾ ಆಂಟಿ ಪನ್ಪಿನಾರ್ ಉಲ್ಲೆರ್ ಶ್ರೀಧರ್ ಮಾಮ ಉಷಾ ಆಂಟಿ ಕಿರಣ್ ಮಾಮ ಗಿಲ್ಪುರ ಉಲ್ಲೆರ್ ಫುಲ್ ಸಪೋರ್ಟ್ ಇಪ್ಪೇರ್ ಎಂಚ ಸಪೋರ್ಟ್ ಮಲ್ಪೇರ್ ಪಣಗ ಈ ಸೇರೋಡು ಪನ್ಪೇರ್ ಅವೈ ಬೊಕ್ಕ ದಲ ಸೇರುಂಡ ಬರ್ಪಿನಿ ಕನಟು ಇಪ್ಪುನು ಪುರ ಮಲ್ಪೇರ್ ಅಂಚ. ಓಕೆ ಸೊ ಯಾನಿರ್ನ ಕೆಲವೊಂಜಿ ಫೋಟೋಸ್ ಮಾತ ತೂವೊಂದಿಪ್ಪು ಅದಾಗ ಯಕ್ಷಗಾನ ಪಾಡ್ದಿನ ಒಂಜಿ ತೋದಿತ್ತೆ. ಸೊ ಆ ಒಂಜಿ ಯಕ್ಷಗಾನ ಜರ್ನಿ ಎಂಚ ಸ್ಟಾರ್ಟ್ ಆಂಡ್ ದುಂಬು ಯಾನ್ ಶುಭುದಿನ ಶಾಲೆ ಕಲ್ತೊಂದಿತ್ತೆ ಅಲ್ಪ ಪಂದು ಕೊರ್ದಿತ್ತೇರ್ ಅವೈ ಬೊಕ್ಕ ಯಾನ್ ಅಮ್ಮನೊಟ್ಟಿಗೆ ಯಾನ್ ಯಕ್ಷಗಾನ ಪಾಡ್ದಿತ್ತೆ. ಓಕೆ ಅವೈ ಬೊಕ್ಕ ಅಂಚಿನ ಎಂಕಲ್ ದರ್ಪಣಡ್ಲ ಪಾಡಿಯ ಮಸ್ತ್ ಕರೆಕ್ಟ್ ಪಾಡಿಯ ಐತ ಖುಷಿ ಬೇತೆ ಅಂತನೆ ಐ ಕ್ಯಾನ್ ಕಂಟಿನ್ಯೂ ಮಲ್ತೆ ಯಕ್ಷಗಾನ ಪಾಡು ಬನ್ನಕ ಐತ ಒಂಜಿ ವೇಷಭೂಷಣ ತೂಪಿನ ಒಂಜಿ ಪೊರ್ಲು ಐಟ್ಲ ಒಂಜಿ ಕಿರೀಟ ಪಾಡೊಂದು ಕುಲ್ಲುನ ಪಂಡ ಅವು ಮಲ್ಲ ಬಿಗ್ ಟಾಸ್ಕ್ ಲಕ್ಕ ಅತೆ ಅವು ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತು. ಫಸ್ಟ್ ಪಾಡ್ನಾಕ ಮಸ್ತ್ ದಿನ ಒಂದಿತ್ತಂಡ್ ಸುಸ್ತಲ ಒಂದಿತ್ತಂಡ್ ಬೊಕ ಬೊಕ ಅಭ್ಯಾಸ ಅಂಡ್ ಮಸ್ತ್ ದಿನ ಇತ್ತಂಡ್. ಓಕೆ ಇದ ಮುಟ್ಟ ಅವು ಮಾತ ಕ್ಯಾರೆಕ್ಟರ್ ಮಂತದ ಯಕ್ಷಗಾನಡ್ ಡ್ಯಾನ್ಸ್ ಡೇ ಬಾಯ್ ಕ್ಯಾರೆಕ್ಟರ್ ಅಂಚ. ಓಕೆ ಸೊ ಇದ ಮುಟ್ಟ ಯಕ್ಷಗಾನ ಪನ್ಪುನ ವೇಷಡ್ದು ಏತ್ ಸ್ಟೇಜ್ ಪೋತಾರ ಯಾನೊಂಜಿ ಮುಪ್ಪ ಮಾತು ಪೋದಿಪ್ಪೆ. ಓಕೆ ಅವಾಯ್ ಬೊಕ್ಕಿರ್ ಭರತನಾಟ್ಯಂಲ ಮಲ್ತೊಂದಿಲ್ಲರಂದು ಪಂಡರ್. ಸೊ ಇತ್ತ ಒಂಜಿ ಜೂನಿಯರ್ ಸೀನಿಯರ್ ಪನ್ಪುನಂಚಿತ್ನ ಎಕ್ಸಾಮ್ಸ್ ಇಪ್ಪುಂಡು ಆಲ್ಮೋಸ್ಟ್. ಸೊ ಇದನ್ನ ಇದ ಮುಟ್ಟ ಜೂನಿಯರ್ ಎಕ್ಸಾಮ್ಸ್ ಕಟ್ಟಿದಾರೆ ಎಂಚ ಯಾನು ಎಕ್ಸಾಮ್ ಪೂರ ಕಟ್ಟಿದಜಿ 2 ವರ್ಷ ಆಯ್ನಾತೆ ಐಕ್ ಯಾನ್ ಜಾಸ್ತಿ ಪ್ರಾಕ್ಟೀಸ್ ಲ ಮಲ್ದಿತ್ತಜಿ ನನ್ನ ಕಟ್ಟೋಡ ತಾನೆ ಒಂದು ಗೊತ್ತಜಿ. ಓಕೆ ಸೊ ನಾನು ಐಕೆ ಏಜ್ ಲಿಮಿಟ್ ದಾದಾಂಡಲ್ಲ ಉಂಡೆ ಅವು ಹೆಂಗ್ ಗೊತ್ತಿಲ್ಲ. ಓಕೆ ಇತ್ತೆ ಪ್ರೆಸೆಂಟ್ 2 years నుంచి పోందుల్లారా క్లాసికల్. ఓకే సో ఇర వెస్టర్న్ లా కల్తొందుల్లారు భరతనాట్యం లా కల్తొందుల్లారు. సో ఇరే గిర్న ఫేవరెట్ ಒಂಜಿ ಕಾಸ್ಟ್ಯೂಮ್ ವೈಟ್ ಎಂಕ್ ವೆಸ್ಟರ್ನ್ ಇಷ್ಟ ಇರೆಗ್ ಫಾರ್ಮ್ ಉಡ್ಲ ಓ ಫಾರ್ಮ್ ಇಷ್ಟ ವೆಸ್ಟರ್ನ್ ಇಷ್ಟನಾ ವೆಸ್ಟರ್ನ್. ಓಕೆ ಸೊ ಈ ರೀತಿ ಒಂಜಿ ಫಸ್ಟ್ ಎರೆಗೆ ಆದಿಪ್ಪಡು ಒಂಜಿ ಫಸ್ಟ್ ಸ್ಟೇಜ್ ಮಿತ್ತ ಅದಿನದ ಎಂಕ್ಲೆಗ್ ಒಂಜಿ ನೆನಪಿಪ್ಪುಂಡು ಯಾನ್ ಒಂದು ಸಾಂಗ್ ಡಾನ್ಸ್ ಮಲ್ದಿನ ಪಂಡದು. ಸೊ ಇನ್ನಿಕ್ಕಿರೆಗ್ ಅವು ನೆನಪುಂಡೆ. ಯಾನ್ ಫಸ್ಟ್ ಡ್ಯಾನ್ಸ್ ಮಲ್ದಿನಿ ಕಿನ್ನಿಡ್ ಅವು ವೇಷ ಪಾಡ್ದಿನಿ ಯಾನ್ ಕೃಷ್ಣನ ಐಟ್ ಎಂಕ್ ನೆನಪುಂಡಾತ್ ಓ ಸಾಂಗ್ ನಲ್ದಿನ ದಾದನಲ ನೆನಪು. ಓಕೆ ಸೊ ಇರ್ನ ಫ್ಯಾನ್ಸಿ ಡ್ರೆಸ್ ದಲ ಮಸ್ತ್ ಇರೆಗ್ ಕ್ರೇಜ್ ಉಂಡು ಆಲ್ಮೋಸ್ಟ್ ಬಂದಿತ್ತಾರೆ. ಸೊ ಅವು ಎಂಚ ಇಂಟ್ರೆಸ್ಟ್ ಸ್ಟಾರ್ಟ್ ಆತೀನಿ ಒಂದ್ಸಲ ಶಾಲೆಡ್ ಯಾನ್ ಪ್ಲಾಸ್ಟಿಕ್ ಒಂಜಿ ವೇಷ ಪಾಡ್ದಿತ್ತೆ ಅವೈ ಬೊಕೆಂಗ್ ಮಸ್ತ್ ಮನಸ ಅಂತ ಪಾಡ್ಗ ಬೇತೆ ಬೇತೆ ಇತ್ತನಲ್ಲ ಪೋಂದಿಪ್ಪರೆ ಔಟ್ ಸೈಡ್ ಕಾಂಪಿಟೇಷನ್ ಮಾತ ಇತ್ತನ ಕಾಂಪಿಟೇಟ್ ಮಲ್ತೊಂದಿಪ್ಪರೆ. ಓಕೆ ಸೊ ಪ್ರೈಸಸ್ ಮಾತ ಬರೋಂದಿಪ್ಪುಂಡ ಎಂಚ ಒಂದ್ಸಲ ಬರ್ಪುಂಡಿಜ್ಜಿ ಕೆಲವೊಂದ್ಸಲ ಬರ್ಪಿಜ್ಜಿ. ಓಕೆ ಸೊ ಇದನ್ನ ಫ್ಯಾನ್ಸಿ ಡ್ರೆಸ್ಸಿಗೆ ಮತ್ತೆ ಏರಿರೇನ್ ರೆಡಿ ಮಲ್ಪುನ ಅಮ್ಮನೆ ಫುಲ್ ಇರೆಗ್ ಅಮ್ಮನೆ ಫುಲ್ ಸಪೋರ್ಟ್. ಸೊ ಅಮ್ಮಲ ಒಂಜಿ ಆರ್ಟಿಸ್ಟ್ ಲಕ್ಕ ಅಂದ್ ಎನ್ನುಂಡು. ಸೊ ಅಮ್ಮನ ಬಗ್ಗೆ ಒಂದ್ಸಲ ಅಂತ ಪಾತಿರ ಪನ್ಲೆ ಎಂಕ ಅಮ್ಮನ ಬಗ್ಗೆ ಪನಡಾಂಡ ಪಪ್ಪ ಅಮ್ಮನ ದೊಡ್ಡನ ಅಜ್ಜನ ಪೂರಕನ ಪ್ರೀತಿ ಕೊರ್ಪೇರ್ ಅವೈ ಬೊಕ ಅರ್ನೊಟ್ಟಿಗೆ ಸ್ಟೇಜ್ ಮಿತ್ತಾರ್ದಿತ್ತೆ ಐಟ್ ಮಸ್ತ್ ಖುಷಿ ಉಂಡು ತುಳುನಾಡದ ಒಂಜಿ ವೈಭವಡ್ ಅಂಚೆನೆ ಮಸ್ತ್ ಎಂಕ್ ಹೆಲ್ಪ್ ಮಲ್ಪೇರ್ ಅಂಚ ಪೂರ ಎಂಕ್ ಮಸ್ತ್ ಅಮ್ಮಲ ಒಂಜಿ ಆರ್ಟಿಸ್ಟ್ ಅಂದತ್ತೆ ದುಂಬು. ಓಕೆ ಸೊ ಇರ್ನ ಅಮ್ಮನ ಒಂಜಿ ಪುದರ್ ಪನೊಲಿಯಾ ಸುಷ್ಮಾ ಬಂಟ್ವಾಳ್ ಎಸ್ ಆರೊಂಜಿ ಆಲ್ಮೋಸ್ಟ್ ರೀಲ್ಸ್ ಮಾತ ಮಲ್ತೊಂದಿಪ್ಪು ಫೇಮಸ್ ಇಲ್ಲಿ. ಸೊ ಅಮ್ಮ ಮಗಲ್ನ ಆಲ್ಮೋಸ್ಟ್ ರೀಲ್ಸ್ ನಡೆ ತೋಂದಿಪ್ಪುಂಡು ಅವು ಜರ್ನಿ ಎಂಚ ಸ್ಟಾರ್ಟ್ ಆತೀನಿ ಅವು ದುಂಬು ಇಂಚನೆ ಪಾತ್ರ ಒಂದಿತ್ತು ಅವೈ ಬೊಕ ಅಮ್ಮಗ ಫಾಲೋವರ್ಸ್ ಜಾಸ್ತಿ ಆಯ್ಲಕ್ಕನೆ ಪಾತ್ರ ಜಾಸ್ತಿ ಅಂಚೆ ನಮ್ಮಲ ಜಾಸ್ತಿ ಪಾತ್ರ ಸ್ಟಾರ್ಟ್ ಮಲ್ತಾರೆ. ಸೊ ರೀಲ್ಸ್ ಮಲ್ಪನ ಒಂಜಿ ಏತ್ ಗಡಿ ಗಡಿ ಟೇಕ್ ದೆ ತೊಂಬರ್ ಇರುವದ ಮಿತ್ತು ಪೋಪುಂಡು ಐಟ್ ಒವಣ ಒಂಜಿ ಸೆಲೆಕ್ಟ್ ಮಲ್ತದು ಪಕ್ಕ ಪೋಸ್ಟ್ ಮಲ್ತು ಬಿಡ್ಪುಂಡು. ಸೊ ನಿಕಲೆಗ್ ಅಲ್ಪ ಪೋಯಿನಲ್ಪ ಮಾತ ತಿಕ್ಕಿನದಾಗ ಕೇನುಜ್ಜೇರಿ ಪಂಡ ತೂದಿಪ್ಪೇರ್ ವೀವರ್ಸ್ ಅನಿಕ್ ಒಂಜಿ ರೆಕಗ್ನೈಸ್ ಮನ್ಪೇರತ ಇರಾರತೆ ಇನ್ನಿ ಮುಟ್ಟ ಕಂಚದ ಅದನ್ನೆಲ್ಲ ಎಕ್ಸ್ಪೀರಿಯನ್ಸ್ ಆತುಂಡು. ಪಾರ್ಕ್ ಡೋರಕ್ಕೆ ನಿತ್ತೇರಿ ಇನ್ಸ್ಟಾಗ್ರಾಮ್ ಡಿಪ್ಪರ ಪನ್ ಕೇನೊಂದಿ. ಓಕೆ ಇರೆಗ್ ಕೇನುವೆರೆ ಅಮ್ಮಗ ಕೇನುವೆರೆ ಇರುವೆರೆಡಲ ಕೇನುವೆರೆ. ಸೊ ಇರೆಡ್ ಜಾಸ್ತಿ ಅಮ್ಮಗ ಫ್ಯಾನ್ಸ್ ಇಲ್ಲ ಅತ್ತೆ. ಸೊ ಇರೆಗ್ ಅಮ್ಮ ವರ್ಡಿಂಗ್ಸ್ ಮಾತ ಬೇತೆ ಬೇತೆ ಇಪ್ಪುಂಡು. ಸೊ ಮಲ್ಲಕ್ಕಲ್ ಮಲ್ಪುನ ಅಂಚಿತ್ನ ರೀಲ್ಸ್ ಬೇತೆ ಆದಿಪ್ಪು. ಸೊ ಸಮ್ಟೈಮ್ಸ್ ಇರಾರ್ ನೊಟ್ಟು ಜಾಯಿನ್ ಆಪರ್ ಅದಾಗ ಅಮ್ಮ ಇಂಚ ಇರೆಡ ಪಂದು ಕೊರ್ಪೇರು ಆರ್ ಪನ್ಪೇರ್ ಇಂಚ ಪನ್ಲ ಪನ್ಪೇರ್ ಅವೇನೆ ಅನ್ ಪನ್ನೊಂದು ಪೋಪೆ ಓಕೆ ಸೊ ಆದಾಗ ಲಡೈ ಪುಡೈ ದಾದಣ್ಣಲ ಸರಿ ಆಯ್ತು ಟೇಕ್ ಪುರ ಸರಿ ಆಯ್ತು ನೆರೊಂದಿಪ್ಪೇರು. ಓಕೆ ಸೊ ನಿಗಲೆಗ್ ಅವು ಕಂಟೆಂಟ್ ಎಂಚ ಮಲ್ಪೋಡು ಇನಿ ಒಂದು ಮಲ್ಪೋಡು ಅಂದ್ ಎಂಚ ಬರ್ಪಿ ನಾವು ಅವು
ಮಿನಿ ನಮ್ಮಗ ಮಿನಿ ರಸ್ತೆ ಪೋನ ಮಿನಿ ಗೊತ್ತಾಪುಂಡು ಈ ಸೇರಳ ಬೂಡಿ ಪಂಡಾಗ ಬೆಲ್ಲೊಂಜಿ ಮಲ್ಪುಂಡು ಅಂಚ ಅಮ್ಮ. ಓಕೆ ಅಂಚ ಸೊ ಇರ್ನ ಐಟ್ ಒಂಜಿ ಬೆಸ್ಟ್ ಒಂಜಿ ರೀಲ್ಸ್ ಎಂಕಲ್ನ ಫೇವ್ರೇಟ್ ಅಂದಿಪ್ಪುಂಡು ಇರ್ನ ಫೇವ್ರೇಟ್ ರೀಲ್ಸ್ ಹೋಗ ಐಟ್ ಆತು ಮಂತದರತೆ ಸೊ ಐಟ್ ಒಂಜಿ ಫೇವ್ರೇಟ್ ರೀಲ್ಸ್ ಹೋಗಿರ್ನ ಎನ್ನ ಫೇವ್ರೇಟ್ ಅವು ಕ್ಯಾನ್ಸರ್. ಓಕೆ ಸೊ ಲಿಪ್ಸ್ಟಿಕ್ ಓಕೆ ಸೊ ಐತೆ ನೆನಪುಂಡ ಪನೊಲ್ಯ ಲಿಪ್ಸ್ಟಿಕ್ ಪಾಡು ನೈಟ್ ಕ್ಯಾನ್ಸರ್ ಬರ್ಪುಂಡು ಬಂದಿತ್ತು. ಓಕೆ ಒಂಜಿ ಮೆಸೇಜ್ ಕೊರ್ಪುನ ಅಂಚಿತ್ ನಂಜಿ ವಿಚಾರ. ಓಕೆ ಎಸ್ ಸೊ ಒಂದು ಬುಡ್ದು ಈರು ನಾಟಕಡು ಮಾತ ಉಲ್ಲಾರಂದು ಅನ್ಕೇಂದೆ. ಸೊ ಆ ಜರ್ನಿ ಎಂಚ ಸ್ಟಾರ್ಟ್ ಆತೀನಿ ಫಸ್ಟ್ಗೆ ಎಂಕ್ ಮೇರ್ ನಾಗರಾಜ ಭಟ್ ಪನ್ಪಿನಾರ ಹೆಂಗ್ ಪಂದ್ ಕೊರಿಯರ್ ಸರ್ ಆರ್ ಪಂದ್ ಕೊರಿ ಬೊಕ್ಕ ಹೆಂಗ್ ಮಸ್ತ್ ಇಂಟ್ರೆಸ್ಟ್ ಬತ್ತಂಡ್ ಐಟ್ ಹೆಂಗ್ ಮಸ್ತ್ ಖುಷಿ ಆಂಡ್. ಓಕೆ ಒಲ್ಪ ಕಲ್ತೊಂದುಲ್ಲ ರೀತೆ ನಾಗರಾಜ್ ಸರ್ ಸರ್ಡನೆ. ಓಕೆ ಸೊ ಏತ್ ಟೈಮ್ ಮಾಡಿತ್ತೆ ಸುಮಾರು ದಿನ ಬತ್ತ. ಓಕೆ ನಾಟಕ ಕಲ್ತೊಂದುಲ್ಲ ರಾತೆ ಇನ್ನು ಮುಟ್ಟ ಸ್ಟೇಜ್ ಪೋತಿಜೆ ಓರ ಪೋತೆ ಓ ನಾಟಕ ಅವು ಗಣೇಶನ ನಾಟಕಡ್ ದರ್ಪಣ ಟೀಮ್ ಹಿಡಿದು ಪೋತೀನಿ ನಾನು ಐಟಿ ಆನ್ ಸುಬ್ರಹ್ಮಣ್ಯ ಆದಿತ್ತೆ. ಓಕೆ ಸೊ ಅಂಜ ಆ ಕ್ಯಾರೆಕ್ಟರ್ ಒಂಜಿ ಡೈಲಾಗ್ ದಾದನ ನೆನಪಿತ್ತನ ಪನಲಿ ಎತ್ತೆ ಇಜ್ಜಿ ನೆನಪಿಜ್ಜಿ. ಓಕೆ ಸೊ ಅಂಚನೆ ಈ ರೀತಿ ನಾಟಕದ ಫಸ್ಟ್ ಸ್ಟೇಜ್ ಪೋಪರ್ ಮತ್ತೆ ನಮ್ಮ ಡಾನ್ಸ್ ಮಲ್ಪ ನಮಗೆ ಸ್ಟೇಜ್ ಫಿಯರ್ ಆಲ್ಮೋಸ್ಟ್ ಇಪ್ಪುಜಿ ಬಟ್ ಒಂದು ನಾಟಕ ಅಂತ ಬಂದಾಗ ನಮ್ಮ ಅಲ್ಪ ಪಾತೇರು ಸಮ್ಟೈಮ್ಸ್ ಡೈಲಾಗ್ ಮಿಸ್ ಆಪುನ ಅಂಚ ಮತ್ತೊಂಚೂರು ಪೋಡಿಗೆ ಮಾತ ಇಪ್ಪುಂಡು ಸೊ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನಲ್ಲಿ ಫಸ್ಟಿಗೆ ನಾಟಕ ಅಲ್ಪನಾಗ ಎಂಕ ಡೈಲಾಗ್ ಇತ್ತಂಡು ಅವೇನ್ ಪಂಡ್ರೆ ಆಯ್ನ ಇಜ್ಜಿ. ಓಕೆ ಸ್ಟೇಜ್ ಫಿಯರ್ ಮಸ್ತ್ ಆಂಡ್ ಅವ ಬೊಕ್ಕ ವಾಪಸ್ ಬತ್ತೆ ಬುಲ್ತದ ಬೊಕ್ಕ ನೆಕ್ಸ್ಟ್ ದೈ ಸರಿ ಮಲ್ತೆ ಓಕೆ ಸೊ ಒಲ್ಪಲ ಇರೇನಾಡಲ್ಲ ನೆಗೆಟಿವ್ ಅಂಡ್ ಅವೇನು ಪಾಸಿಟಿವ್ ಆದದ್ದು ತೊಂಬರು ಒಳ್ಳೆ ಡ್ರಾಪ್ ಮಲ್ಪುಚ್ಚಾರ ಅಂದ್ನಾಟ್. ಓಕೆ ಸೊ ಈ ರೀತಿ ನಾಟಕಡುಲ್ಲರ್ ಯಕ್ಷಗಾನಡುಲ್ಲರ್ ಮಾತ ರಂಗಡ್ಲ ಈ ರೀತಿ ಟ್ರೈ ಮಂತೊಂದುಲ್ಲ ರೀತಿ ಎಲ್ಲ ಏಜ್ಡೆ ನಿಕಲಿಗೆ ಸ್ಕೂಲ್ ಆ ರೀತಿ ಸಪೋರ್ಟ್ ಮಲ್ಪೇರು ಸ್ಕೂಲ್ ಎಂಕ್ ಕುಸುಮ ಮೇಡಮ್ ಉಳ್ಳೇರ್ ಬೊಕ್ಕ ಪಿಟಿ ಮೇಡಮ್ ಉಳ್ಳೇರ್ ಹೇಮಲತಾ ಪಂಪಿನಾರ್ ಅಗಲಿ ರೆಡ್ ಸಪೋರ್ಟ್ ಕೊರ್ಪೇರ್ ಎಂಕ್ ಡ್ಯಾನ್ಸ್ ಮಲ್ಪಲ ಸೇರ್ಲ ಬಂದದ್ದು ಬೊಕ್ಕ ಮಿನಿ ಸ್ಟೇಜ್ ಇಪ್ಪನಾಗ ಅಗಲಿ ಕಲ್ಕುವೇರ್ ಆತೆಡ್ ಎಂಕ್ ಸಪೋರ್ಟ್ ಕೊರ್ಪೇರ್ ಅಂಚ ಬ್ಯಾಡ್ಮಿಂಟನ್ ಪೂರ ಅಗಲೇ ನಾನು ಲೆಸನ್ ಪೋಪೇರ್. ಓಕೆ ಈಗ ಅವಲೊಂಜಿ ಹಾಬೀಸ್ ಅವು ಯಾಪರ್ದು ಸ್ಟಾರ್ಟ್ ಆತಿನ ಅವು ಯಾನು 2 ವರ್ಷ ದುಂಬು ಕಲ್ತ 2 years ಆಂಡ್. ಓಕೆ ಸೊ ಇರಗಿತ್ತ ಡಾನ್ಸ್ ಡಾವಾಡು ಒಂಜಿದೆ ಏನಾಡಲ್ಲ ಅಚೀವ್ಮೆಂಟ್ ಮಲ್ಪೊಡು ಬಂದಿತ್ತು ದಾದಾಂಡಲ್ಲ ಮೈಂಡ್ ಸೆಟ್ ಉಂಡೆ ಎಂಚ ಎಂಕ್ ಡ್ಯಾನ್ಸ್ ಇದಕ್ಕೆಲ್ಲರಿಗೆ ಒಂಜಿ ಕೊರಿಯೋಗ್ರಾಫರ್ ಆವಡಂದ ಆಸೆ ಇಪ್ಪುಂಡು ಎಂಕ್ ಅಂಚ ಕೆಲವರಿಗೆ ಒಂಜಿ ಮೂವಿ ಡಾಕ್ಟರ್ ಆ ರೀತಿ ಪೋಡಂದು ಅಲ್ಪ ಒಂಜಿ ಕೊರಿಯೋಗ್ರಾಫರ್ ಆವೋಡು ಇಜಿನ ಸೈಡ್ ಡಾನ್ಸರ್ ಆದಿಪ್ಪುಡು ಅಂಚ ಮತ ಆಸೆ ಇಪ್ಪುಂಡು ಸೊ ಇರೆಗ್ ದಾದನ ಲಂಚಿನ ಆಸೆಲ್ ಉಂಡೆ ಎಂಕ್ ಡ್ಯಾನ್ಸರ್ ಆವೋಡಂದು ಮಲ್ಲ ಡಾನ್ಸರ್ ಆವಡಂದು. ಓಕೆ ಸೊ ಡಾನ್ಸರ್ಸ್ ನಕಲೆ ಆಲ್ಮೋಸ್ಟ್ ಒಂಜಿ ಇನ್ಸ್ಪಿರೇಷನ್ ಪಂದಿಪ್ಪೇರಿ ಕೆಲವರೆ ಪ್ರಭುದೇವ್ ಅಂಚ ಸೊ ಇರ್ನ ಇನ್ಸ್ಪಿರೇಷನ್ ಇರ್ ಎನ್ನ ಆಗಲೇ ರಮ್ಯಕ್ಕ ಬೊಕರಕ್ಷಕ ಆರೆ ಗುರುವೇರೆ ಒಂಜಿ ಇನ್ಸ್ಪಿರೇಷನ್. ಓಕೆ ಸೊ ಇತ್ತೆ ಕ್ಲಾಸಸ್ಗು ಮಾತ ಪೋಪರತ್ತೆ ಅಲ್ಪ ಸಮ್ಟೈಮ್ಸ್ ನೆರ್ಪಿನ ಪೂರ ಸೀನ್ ಆದಿಪ್ಪು ಈಗ ಸ್ಟೆಪ್ಸ್ ಮಾತ ಸರಿ ಮಲ್ಜಿಡ ಜನ ಗಲಾಟೆ ಮಲ್ತಿನದಾಗ ಸೊ ಅದಾಗ ಈ ರವೆನ ವಾರಿತಿದ್ದೆ ತೊಂಬರ್ ಎಡ್ಡೆಗ್ ಪನ್ನಿ ಪಂದೆ ತಂಬೆ ಏನೋ ಒಂದು ಪೋಪರ್. ಓಕೆ ಸೊ ನೀರ್ನ ಫ್ರೆಂಡ್ ಸರ್ಕಲ್ ಮಾತ ಏನ್ ಸೊಲ್ಲೇರ್ ಅಲ್ಪ ಡಾನ್ಸ್ ಕ್ಲಾಸ್ ಇಡು ಫ್ರೆಂಡ್ ಸರ್ಕಲ್ ಎಡ್ಡೆಲ್ಲೇರ್ ಖುಷಿ ಫ್ರೆಂಡ್ಲಿ ಲಕ್ಕನೆಲ್ಲ. ಓಕೆ ಸೊ ಈರು ಆಲ್ಮೋಸ್ಟ್ ಫಂಕ್ಷನ್ ಪೋಯಿನದಾಗ ಈ ರೆಕಗ್ನೈಸ್ ಮಲ್ಪೇರು ಸನ್ಮಾನ ಮಾತ ಆದಿಪ್ಪು ನಂಚಿತ್ನ ಮಾತ ಇಪ್ಪುಂಡೆ ಕಲಾವಿದರು ಪಣಿ ಬೊಕ್ಕ ಇರ್ನ ಲೈಫ್ ಅಂಚಿನ ದಾದಂಡಲ ಉಂಡೆ ಊರ್ದಾಗಲ್ ಮಲ್ದೇರು ಊರ್ದಾಗಲ್ ಮಾತ ಮಲ್ತಿದ್ದೇರು ಅವೊಂಜಿ ಖುಷಿಯೇ ಬೇತೆ ಸಾಹಿತ್ಯ ಬಗ್ಗೆ ಒಂಜನದ ಪನಿ ಎಂಕಗಲ್ ಮಲ್ಪನಾಗ ಮಸ್ತ್ ಖುಷಿ ಆಪುಂಡತ ಅದಾಗ ಏನ್ ಅಲ್ಪುಡ್ ಬಂಗ್ ಗೊತ್ತಾಪುಜ್ ಅಗಲ್ ಪೂರ ಕಲ್ಕನಾಗ ಪೂರ ಖುಷಿ ಆಪುಂಡು ಫುಲ್ ಅದಾಗ ಇಲ್ಲದಾಗಲ ಎಂಚ ರೆಸ್ಪಾನ್ಸ್ ಮಲ್ಪೇರು ಅಗಲ್ ವಿಡಿಯೋ ಮಲ್ತಂದದ ಬೊಕ್ಕ ಖುಷಿ ಇಟ್ಟ ಅಗಲ ಕಲ್ಕು ನಂಗೆ ಮಸ್ತ್ ಖುಷಿ ಆಪುಂಡು. ಓಕೆ ಸೊ ಇದು ನಾಟಕ ಇದ ಮುಟ್ಟ ಮಲ್ತದಾರತ್ತೆ ಐಟ್ ಇರ್ನ ಒಂಜಿ ಫೇವ್ರೇಟ್ ನಾಟಕವು ಎನ್ನ ಫೇವ್ರೇಟ್ ನಾಟಕ ಗಣೇಶನ ಸುಬ್ರಹ್ಮಣ್ಯ. ಓಕೆ ಅವೇ ಒಂಜಿ ಫಸ್ಟ್ ಒನ್. ಸೊ ಅವನ್ ಮದೇ ಪೇರೆಗಿಜ್ಜಿ ನಾನು ಡೈಲಾಗ್ ಅವುಲ್ಲ ನೆನಪಿಜ್ಜಿ ಆಯ್ತಾ ಇಜ್ಜಿ ಅವು ಇಂದು ಪಾಡ್ದೀನಿ ಮೊಬೈಲ್ ಪಾಡು. ಓಕೆ ಸೊ ಲಿಪ್ ಸಿಂಕಿಂಗ್ ಮಾತ್ರ. ಓಕೆ ಸೊ ಅದಾಗ ನಾಟಕ ಕಲ್ಪುನ ಟೈಮ್ ಸುಮಾರು ಎಕ್ಸ್ಪೀರಿಯನ್ಸ್ ಇಪ್ಪುಣೆ ಎಂಕಲ್ದ ಆಯ್ತ ಬಗ್ಗೆ ಪನ್ಲೆ ಕಲ್ಪನಾಗ ಪಂಜಿದ ಸಮನ ಇರ್ಪೇರು ಬೊಕ್ಕ ಅವ್ ಕಲ್ಪಡತಾ ಪಂದ್ ಕಲ್ಪುಡ ಪಂದ್ ಅನ್ಸುಡು ಅಂಡ ಲಾಸ್ಟ್ ಮಸ್ತ್ ಖುಷಿ ಆಪುಂಡು. ಓಕೆ ಫುಲ್ ಕಲ್ತದ ಆಯ್ಬೊಕ್ಕ. ಓಕೆ ಸೊ ಸಾನ್ವೀರ್ ನೋಟಿಗೆ ನನ್ನಾತು ಪಾತೆರೆಗೊಂಡು ಸೊ ಈತೊಂಜಿ ಕಾರ್ಯಕ್ರಮ ಎಲ್ಲ ವಿರಾಮನದೆ ತೊಂಗ ಬರ್ಕ. ಓಕೆ ಎಸ್ ವೀಕ್ಷಕರ ಇದೀಗ ನಮ್ಮೂರ ಜಾಣೆ ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ.
ವಿರಾಮದ ಬಳಿಕ ಮತ್ತೊಮ್ಮೆ ನಮ್ಮೂರ ಜಾಣೆ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ. ವೀಕ್ಷಕರೇ, ನಮ್ಮ ಜೊತೆಗೆ ಸಾನ್ವಿ ಎಸ್ ಬಂಟ್ವಾಳ ಅವರು ನಮ್ಮ ಜೊತೆಗೆ ಇದ್ರು. ಕಲಾರಂಗದ ಬಗ್ಗೆ ಇನ್ನಷ್ಟು ಅನುಭವಗಳು ಅವರೊಂದಿಗಿದೆ, ಮಾತನಾಡ್ಕೊಂಡು ಬರೋಣ. ಸಾನ್ವಿ ಈ ರೀತಿ ಕಲಾರಂಗಡ ಒಂಜನಾಥ ಪಾತ್ರ ಒಂದಿತ್ತು ಸಹಿತ ನಡುಟೀರೆಗ್ ಬೇತದಾದ ಹಾಬೀಸ್ ಮಾತೊಂಡ ಐತ ಬಗ್ಗೆ ಪನ್ಲೆ ಇಂಕ ಸ್ವಿಮ್ಮಿಂಗ್, ಬ್ಯಾಡ್ಮಿಂಟನ್, ಅಂಚಿನ ಸ್ಪೋರ್ಟ್ಸ್ ಐತ ಮಾತ ಹಾಬಿ ಓಕೆ. ಸೊ ಇತ್ತ ಸ್ಪೋರ್ಟ್ಸ್ ಅಂದ ಪಂಡರು ಐತ ಒಯ್ಟಾಣಲ ಪ್ರೈಸ್ ಮಾತ ಬತ್ತಿನ ಉಂಡ ಸುಮಾರು ಪ್ರೈಸ್ ಬೈತಂಡು, ಮೆಡಲ್ ಮಸ್ತ್ ಉಂಡು. ಅಂಚನೆ ಇಂಕ ಚಾಂಪಿಯನ್ಶಿಪ್ ಸಿಕ್ಕದಂಡೆ. ಓಕೆ, ಒಯ್ಟ್ ಚಾಂಪಿಯನ್ಶಿಪ್ ತಿಕ್ಕದಿನಿ ಸ್ಪೋರ್ಟ್ಸ್ ಡೇ, ರನ್ನಿಂಗ್, ಲಾಂಗ್ ಜಂಪ್, ಹೈ ಜಂಪ್ ಪಡ್ತಿಕ್ಕದ. ಓಕೆ, ಸೊ ಸ್ಪೋರ್ಟ್ಸ್ ಪಂಡಲೆರೆಗೂ ಮಸ್ತ್ ಇಷ್ಟ. ಸಮಟೈಮ್ಸ್ ಇತ್ತ ಆ ಟೈಮ್ ಕೆಲವರ ಎಂಕ್ಲೆಗ್ ಪೋಪಿನ ಒಂಜಿ ಗೇಮ್ ದ ಟೈಮ್ ಉಡೆ ಕೆಲವರು ಹುಷಾರ್ ಮಾತ ಇಪ್ಪಂದೆ ಅಂಚ ಮಾತ ಇಪ್ಪುಂಡು ಕಾಂಪಿಟೇಷನ್ ದ ಟೈಮ್. ಸೊ ಅಂಚಿನ ಅನುಭವ ಏ ಪಾಂಡಲ ಆತಂಡೆ ಎಂಕ್ ಇದ ಮುಟ್ಟ ಆತಿಜಿ. ಓಕೆ, ಸೊ ಒಂಜಿ ವೇಳೆ ಆಂಡ ಇರ ಆ ಸಿಚುವೇಶನ್ ಪೋಪರ ಎಂಚ ಪೋಪರ್. ಓಕೆ, ಫುಲ್ ಪಾಸಿಟಿವ್ ಆದುಲ್ಲಾರತೆ. ಓಕೆ, ಸೊ ಒಂದೆತ ಒಟ್ಟು ಸ್ವಿಮ್ಮಿಂಗ್ ಕ್ಲಾಸ್ ಪೋಪೆ ಅಂದ ಪೋಪರ್. ಸೊ ಸ್ವಿಮ್ಮಿಂಗ್ ಒಲ್ಪ ಕಲ್ತೊಂದುಲ್ಲ ರೇತ್ ವರ್ಷ ಇಂಚಿ ಕಲ್ತೊಂದುಲ್ಲ ಯಾನು ಒಂಜ್ ವರ್ಷ ಬರ್ತಂಡ ಅಜ್ಜಾರ್ ಕಾಡಡ್ ಕಿಶೋರ್ ಪನ್ಪಿನಾರ ಅಣ್ಣ ಎಂಕ್ ಲೆಸನ್ ಪೋಂದುಲ್ಲೆ ಕಲ್ಪೊಂದುಲ್ಲ. ಸೊ ಆ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಇಪ್ಪುಂಡ ಐತ ಬಗ್ಗೆ ಪನ್ನ. ಫಸ್ಟ್ ಪೋನಾಕ ಮಸ್ತ್ ಕೋಲ್ಡ್ ಅದಿತ್ತಂಡ್ ಯಾನ್ ನಡ್ಗೊಂದಿತ್ತೆ ಅವಾಯ್ ಬೊಕ್ಕ ಪೋನಾಕ ಸರಿ ಸರಿ ಅಂಡ್. ಓಕೆ, ಸೊ ಸ್ವಿಮ್ಮಿಂಗ್ ಕಾಂಪಿಟೇಷನ್ ದಾದನೆಲ್ಲ ಪೋತಿನ ಮಟ್ಟಕ್ಕೆ. ಸೊ ಐಟ್ ದಾದನೆಲ್ಲ ಅಚೀವ್ ಮಲ್ಪೋಡು ಪಂದುಲ್ಲರೆ ದಾಲ ಐಡಿಯಾ ಉಂಡೆ ನೆಕ್ಸ್ಟ್ ಇತ್ತಿನ ಪೋಡು ಪಂದುಲ್ಲ. ಓಕೆ, ಸೊ ಇತ್ತೆ ಐತ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಪ್ಪು ಆ ಸ್ವಿಮ್ಮಿಂಗ್ ಕ್ಲಾಸ್ ಸ್ಟಾರ್ಟ್ ಕ್ಲಾಸ್ ಇಗ್ಲ ಬೊಕ್ಕ ನಮ್ಮ ಏನ ಮಾತ ಕಲ್ಪು ಐತ ಬಗ್ಗೆ ಒಂಜಿ ಅನುಭವ ಇಪ್ಪು ಐತ ಬಗ್ಗೆ ಪನ್ಲೆ. ಫಸ್ಟ್ ಪೋನಾಗ ನಂಚಿನ ಕೋಲ್ಡ್ ಅಂಡ್ ಬೊಕ್ಕ ಎಂಕ್ ಎಡ್ಡೆ ಬತ್ತಂಡ್ ಪಂದು ಕೊರ್ಪಿನಲ್ಲ ಬೊಕ ಮುರ್ಕನಗಲ ಎಂಚ ಮಲ್ಪೋಡ್ ಪಂದ್ ಗೊತ್ತಾಂಡ್ ಅವು ನೀರ್ ಪರ್ಪಿನ ಹೊರಕ ಅಂಚ ಪುರ ಆದಿಪ್ಪುನ ಎಕ್ಸ್ಪೀರಿಯನ್ಸ್ ಇಪ್ಪುಂಡು ಹೊರನ್ನೆ ಮುರ್ಕುದು ತಿರ್ತು ಪೋಪಿನ ಇತ್ತು ಬರ್ರೆ ಗೊತ್ತಿಪ್ಪು ಜಂಚ ಮಾತ ಆಪುಂಡು. ಸೊ ಅಂಚ ಎಕ್ಸ್ಪೀರಿಯನ್ಸ್ ದಾದನಲ ನಿಮುಟ ಆತಿನ ಕಲ್ಪನಾ ಆತಜಿ. ಓಕೆ, ಇತ್ತೆ ಐಟ್ ಒಂಜಿ ಈತೀತ್ ಅಡಿ ಪಂಡು ದಿಪ್ಪುಂಡು. ಸೊ ಇತ್ತೆ ಈ ರೇತು ಒಂದೆಟ್ ಕಲ್ತೊಂದುಲ್ಲಾರ ಅವೆನ್ನೆ ಅಂತ ಇತ್ತುಜಿ. ಓಕೆ, ಒಂಜಿ ಈತ್ ಡೀಪ್ಡ್ ಕಲ್ಪುನ ಏಜ್ ಲಿಮಿಟ್ ಲಕ ಕಲ್ಪವಿರತ್ತೆ ಕಲ್ಪನ ಇತ್ತೆ ಪ್ರೆಸೆಂಟ್ ಎಂಚ ಕಲ್ಪ ಒಂದಿಲ್ಲೇರು ಇತ್ತೆ ಇಂಚನೆ ಮಲ್ಲ ಪೂಲ್ ಉಂಡು ಐಟೆ ಕಲ್ಪ ಒಂದಿಲ್ಲೇರು. ಓಕೆ, ಸೊ ಇತ್ತೆ ಅಜ್ಜರ್ ಕಾಡ್ ಕ್ಲಾಸ್ ಪೋಂದಿಲ್ಲ. ಓಕೆ, ಒಂಜಿ ಏತ ಸ್ಟೂಡೆಂಟ್ಸ್ ಬರ್ಪೇರ ಅಲ್ಪ ಸ್ಟೂಡೆಂಟ್ಸ್ ಎಲ್ಲ ಇಜ್ಜೆರ್ ಮಲ್ಲಕ್ಲೆ ಮಾತ ಬರ್ಪುಂಡು ಇರ್ವಿತ್ತೆ ಬೇತೆ ಬೇತೆ ಕ್ಲಾಸಸ್ ಪೋಂದಿಲ್ಲ ಪನೊಂದಿಲ್ಲ ಡಾನ್ಸ್ ಸ್ವಿಮ್ಮಿಂಗ್ ಇಂಚ ಆಂಡ ಇರ ಟೈಮಿಂಗ್ ಎಂಚ ಶೆಡ್ಯೂಲ್ ಸೆಟ್ ಮಲ್ತೊಂಬರ್ ಅವು ಕೆಲವೊಂದು ಕ್ಲಾಸ್ ಮಂಡೆ ಪೂಜೆ ಅಂಚ ಪೂರೆ ಪುಡತೆ ಮಿಡ್ಲಿ ಡ್ಯಾಮ್ ಪೋಪೆ. ಓಕೆ, ಸೊ ಅಂಚ ಇನಿ ಮುಟ್ಟ ಒಂಜಿ ಏತ್ ಟೋಟಲ್ ಪ್ರೈಸ್ ಬೈದುಂಡಿರೆ ಎಂಕ್ ಸ್ಪೋರ್ಟ್ಸ್ ಜಾಸ್ತಿ ಬೈತೀನಿ ಬೊಕ್ಕ ಪಿಲೀಟ್ ಅಂಚ ಸೇರ್ದಂಚಿ ಸುಮಾರು ಪ್ರೈಸ್ ಬೈದಿನಿ. ಪ್ರೈಸ್ ಪೂರ ಬತ್ತಿನದಾದ ಮಲ್ಪುವರ್ ಯಾನ್ 11% ದೀಪೆ 11% ದೀಪರ್ ಇರ್ನಾನೆ ಒಂಜಿ ರೂಮುಡು ಗೆತ್ತದ ದೀಪರ್. ಓಕೆ, ಸೊ ಅವೇನ್ ಮತ್ತೆ ತೂವನಾಗ ಒಂಜಿರೆಗ್ ದಾದ ಫೀಲ್ ಆಪು ಯಾನ್ ಮಲ್ಲ ಇವಕ್ಕ ಅವ್ವೆ ಆ ಓಡು ಪಂದ ಅಂಚ ಒಂಜೆ ಟಾಂಡಲ ಹೆಚ್ಚು ಮಲ್ತೊಂದು ಪೋಡು. ಓಕೆ, ಎಸ್ ಸಾನ್ವಿತ ನಮ್ಮ ಲೈಫ್ ಒಂಜಿ ಗೋಲ್ ಪನ್ಪಿನ ಇಪ್ಪುಂಡು. ಸೊ ಇನ್ನ ಗೋಲ್ ದಾದೆ ಎಂಕ್ ಅಡ್ವೊಕೇಟ್ ಆಡ್ ಪಂದ್ ಗೋಲ್ ಉಂಡು. ಓಕೆ, ಎಸ್ ಅಂಚನೆ ಒಂಜಿ ಸ್ಪೆಷಲ್ ಹಾಬೀಸ್ ದಾದ ಅಂಡಲ ಉಂಡೆ ಎನ್ನ ಸ್ಪೆಷಲ್ ಹಾಬಿ ಇಂಚ ರಸ್ತೆ ಕೆಲವು ಇರ್ತಿಲೆ ಅಗಲೆಗ್ ಕುಂಟು ಕೊರಡು ಬಡವೇರ್ನಗಲೆ ಕೊರಡು ಪಂದದೆ ಅಂಚ ಹಾಬಿ ಅವು ಎಂಚ ಇರಾಗ ಇಂಟ್ರೆಸ್ಟ್ ಬರ್ರೆಗ್ ಸಾಧ್ಯ ಈತೆಲ್ಯ ಏಜೆಡ್ ಐಕೋಸ್ಕರ ಎನ್ನ ಅಮ್ಮ ಎರಡ ತಿಕ್ಕೆರ ದುಡ್ಡು ಅಂಚ ಪೂರ ಕೊರ್ಪೆರ ಅಂಚಿನ ಎಂಕಲ್ಲ ಮಸ್ತ್ ಆಸೆ ಅಂಚ ಕೊರಡು ಪಂದದೆ ಎನ್ನ ಅಮ್ಮ ಲಕ್ಕನೆ. ಓಕೆ, ಸೊ ಅಮ್ಮರ್ದ ಒಂಜಿ ಗುಣ ಇರೆಗ್ ಬತ್ತಿಪ್ಪು ನಂಚಿತ್ ನಥಿಂಗ್. ಓಕೆ, ಸೊ ಒಂದು ಬುಡ್ದು ಬೇತೆದಾದ ಹಾಬಿ ಉಂಡು ಇರ್ನ ಕೆಲರಿಗೆ ಅಟಿಲ್ ಮಲ್ಪುನ ಅಂಚಿತ್ನ ಮತ್ತೆ ಕ್ರೇಜ್ ಇಪ್ಪುಂಡು. ಸೊ ಇರ್ನ ಕ್ರೇಜ್ ಎಂಚ ಎನ್ನ ಅಟಿಲ್ದಾನೆ ಅಟಿಲ್ ಪರ ಮಲ್ಪುವಾರು ಈ ತೆಲ್ಯಡೆ. ಓಕೆ, ಏನ ಮಾತ ಮಲ್ತದಾರ ಇದ ಮುಟ ಚಿಕನ್ ಸುಕ್ಕ ಎಗ್ ಅಂಚನೆ ಸುಮಾರು ಮಲ್ತೆ. ಓಕೆ, ಐಟ್ ಇರ್ನ ಸ್ಪೆಷಲ್ ಡಿಶ್ ಎಗ್ ಇರ್ ಫುಲ್ ಫೇಮಸ್ ಅಪ್ಪಂಡ. ಓಕೆ, ಸೊ ಇರ್ ಅಟಿಲ್ ಪುರ ಮಲ್ಪನಾಗ ಎಂಚ ಅಮ್ಮನಕ್ಲೆ ಹೆಲ್ಪ್ ಮಲ್ಪೇರ ಎಂಚ ಇದು ಯಾನ್ ವೀಡಿಯೋ ಮಲ್ತೊಂದು ಯಾನೆ ಮಲ್ತೊಂದು ಪೋಪೆ ಅವು ಕ್ರೇಜ್ ಎಂಚ ಸ್ಟಾರ್ಟ್ ಆಯ್ನಿರೆಗ್ ಕಿಂಜಿಡೆ ಅಂಚೆನ ಏನ ಮಲ್ಪೋಡ್ ಪಂದ ಅನ್ಸೊಂದಿತ್ತಂಡೆ ಅಂಚೆನ ಎಲ್ಲ ಮಲ್ತೊಂದಿಪ್ಪರ್. ಸೊ ಅದಾಗ ಸಮ್ಟೈಮ್ಸ್ ಐಟೆ ಫೇಲ್ಯೂರ್ ಮಾತ ಆಪುಂಡು ಉಪ್ಪು ಚಪ್ಪೆ ಖಾರ ಜಾಸ್ತಿ ಅಪ್ಪಿ ನಂಚಿತ ಪುರ ಆದಿಪ್ಪುಂಡು. ಸೊ ಅವು ಎಕ್ಸ್ಪೀರಿಯನ್ಸ್ ಇನಿ ಮುಟ್ಟಕ ಆತಂಡಿ ಯಾಪಲ ಒಂದಿಪ್ಪು. ಸೊ ಇರ್ ಫಸ್ಟ್ ಇತ್ತ ಅಟಿಲ್ ಮಲ್ಪುವರತೆ ಮಲ್ತಾ ಇಬಕ ಫಸ್ಟ್ ಟೇಸ್ಟ್ ತು ಎರೆ ಕೊರ್ಪಾರ್ ಯಾನೆ ತಿನ್ಪಿ ಈರೆ ಸುರುಕು ತಿನ್ಪಿನಿ ಎಡ್ಡಾಂಡ ಇಲ್ಲದ ಕಲೆ ಮಾತ ಕೊರ್ಪುಂಡು ಅಗಲ್ ತಿನ್ಪು ಜೇರಿ ಮಲ್ತಿನ ತಿನ್ಪು ಜೇರ್. ಓಕೆ, ಇನಿ ಮುಟ್ಟಕ್ಲೆ ತಿನ್ನೆಜ್ಜೆ ಕೆಲವೊಂದು ಪುರ ತಿಂತೆ ಚಿಕನ್ ಪುರ ತಿಂತೆ ಇದಾದ ಪನ್ಪೇರದಾಗ ಅದಾಗ ಎಡ್ಡಾತನ್ ಪನ್ಪೇರ್ ಅವು ಒಂಜಿ ರೆಗ್ ಪಾಸಿಟಿವ್ ಲಾಕ ತಿಕ್ಕೊಂಡ ಬೇತೆ ಬಕ ಟ್ರೈ ಮಲ್ತು ಒಂದು ಪೋಪರ್. ಓಕೆ,
ಸೊ ಇದ ಮುಟ್ಟದಾಯ್ತು ಈ ಡಿಶಸ್ ಮಲ್ದಿನ ಆಯ್ತು ದಿ ಬೆಸ್ಟ್ ಡಿಶ್ ಪಂಡ ಪಂಡ ಇಲ್ಲಡ್ಲ ಒಂಜಿ ಪುಗಾರ್ ದಿಪ್ಪಿನ ಸಾನ್ವಿ ನಾನು ನೆಕ್ಸ್ಟ್ ಒಂದೇನೆ ಮಲ್ಪುಲ ಅಂದಿನಿ ಮುಟ್ಟ ಕೋಲ ಪಂತಿನೊಂಡೆ ಚಿಕನ್ ಇಡು ಬಂತೀರಿ ಚಿಕನ್ ಲ ಮಲ್ಪುವರೆ ಎಂಚ ಮಲ್ಪು ನನ್ ಪನಲ್ಯ ಫಸ್ಟ್ ಗ್ಯಾಸ್ ಚಾಲು ಮಾಡ್ತದ್ದು ಸ್ಟವ್ ದಿಪ್ಪಿನಿ ಓಕೆ ಅವಾಯ್ ಬೊಕ್ಕ ಎಣ್ಣೆ ಪಾಡ್ದದು ನೀರುಳ್ಳಿ ಟೊಮೆಟೊ ಪಾಡ್ದದು ಉಪ್ಪು ಪಾಡ್ದದು ಮಿಕ್ಸ್ ಮಲ್ಪುನು ಫ್ರೈ ಮಲ್ಪುನು ಅವಾಯ್ ಬೊಕ್ಕ ಐಕ್ ಮಂಜುಳದ ಪೊಡಿ ಪಾಡ್ದದು ಕೋರಿ ಪಾಡ್ದದು ಮಿಕ್ಸ್ ಮಲ್ತದ್ದು ಐಕ್ ಚಿಕನ್ ಮಸಾಲ ಪಾಡ್ದದು ಚಿಕನ್ ಪೂರ ಕ್ಲೀನ್ ಇಯರ್ ಮನ್ಪೇರ್ ಅಮ್ಮನೆ ಮಲ್ಪೇರ್ ಐಕ್ ಪೂರ ಅಮ್ಮ ಸಪೋರ್ಟ್ ಮನ್ಪೇರ್ ಹೆಲ್ಪ್ ಮಲ್ಪೇರ್ ಓಕೆ ಸೊ ಅವೆಲ್ಲ ವಿಡಿಯೋ ಮಲ್ತೊಂದಿಪ್ಪುವರ ಎಂಚ ರೀಲ್ಸ್ ದಲಕ್ಕನೆ ಅವೆಲ್ಲ ಮಲ್ತೊಂದಿಪ್ಪುವರ ಎಸ್ ಎಸ್ ಸಾನ್ವಿ ಇದು ಕುಕಿಂಗ್ ಮಾತ ಮಲ್ಪುವರ ಅಂತ ಪನ್ಪರ್ ಸೊ ಇರ್ನ ಒಂಜಿ ಪೇಜ್ ದಾದಂಡಲ ಉಂಡೆ ಚಾನಲ್ ದಾದಂಡಲ ಉಂಡೆ ಸಾನ್ಯಾಸ್ ಬಂಟ್ವಾಳ್ ಬೊಕ್ಕ ಸುಷ್ಮ್ಯಾಸ್ ಬಂಟ್ವಾಳ್ ಪನ್ಪಿನ ಉಂಡು ಪೇಜ್ ಉಂಡು ಸೊ ಐಟ್ ಒಂಜಿ ಏತ್ ಫಾಲೋವರ್ಸ್ ಉಲ್ಲೇರಿತ್ತೆ ಐಟ್ ಗೊತ್ತು ಮಸ್ತ್ ಜನ ಉಲ್ಲೇರೆ ಇಜ್ಜಿ ಫಾಲೋ ಬೋರ್ಡ್ ಪಂದಣ ನಮ್ಮ ಸ್ಪಂದನ ವಾಹಿನಿದ ಮೂಲಕ ಒಂದ್ ಜನ ಅದಕ್ಕೆ ಏನು ಸಾನ್ಯಾಸ್ ಬಂಟ್ವಾಳ್ ಬೊಕ್ಕ ಸುಷ್ಮ್ಯಾಸ್ ಬಂಟ್ವಾಳ್ ಪನ್ಪಿನ ಚಾನಲ್ ಉಂಡು ಐಕ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಸೊ ಎಸ್ ವೀಕ್ಷಕರ ನಮ್ಮ ಸಾನ್ವಿ ಅರ್ನ ಒಂಜಿ ಪೇಜ್ ಉಂಡು ಚಾನಲ್ ಉಂಡು ಸೊ ದಾಯ್ದು ಮಾತಕ್ಲ ಫಾಲೋ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಂದಕ್ಕೆ ಏನೊಂದಿಲ್ಲಿರಿ ಸಂಚೆನೆ ಒಂದು ಬುಡ್ದು ಸೇರಿ ಅಟ್ಟಿಲ್ದ ವಿಷಯಗೆ ಬರ್ಕ ಸೊ ಇರೆಗ್ ಐಟಮ್ ಮಾತ ಏರ್ ಕನತು ಕೊರ್ಪೇರು ಇಲ್ಲ ಡಿಪ್ಪುಂಡು ಆಲ್ಮೋಸ್ಟ್ ಇಲ್ಲ ಡಿತ್ತಿನ ಐಟಿ ಅಟ್ಟಿಲ್ ಮಲ್ತು ಒಂದು ಪೋಪುನ ಇಜಿಂದ ಅಕ್ಕ ಕಂತು ಕೊರ್ಪೇರು ಓಕೆ ಎಸ್ ಸಾನ್ವಿ ಅಕ್ಕ ಉಲ್ಲೇರಂದು ಪಂಡರ್ ಸೊ ಅಕ್ಕ ಎಂಚ ಸ್ವಂತ ಅಕ್ಕನ ಎಂಚ ಸ್ವಂತ ಅಕ್ಕ ಓಕೆ ದಾದ ಮಲ್ತೊಂದುಲ್ಲೇರಾರಿದ್ದು ಆರ್ ಸೆಕೆಂಡ್ PUC ಸ್ನೇಹ ಪಂದದ ಆಲ್ ಕುಡ್ಲಾಡೆ ಪಿಲಿಪುರ ಪಾಡ್ದಿರ್ತಲು ಕುಡ್ಲಾಡೆ ದರ್ಪಣ ಟೀಮ್ ಪುರ ಪಾಡ್ದಲು ಬೊಕ್ಕ ಎಂಕನಲ್ಲ ಡಯ ಒಂದಿಪ್ಪುಂಡಿರುವೆರ್ನಲ್ಲ ಯಾಪಲ ಬೊಕ್ಕ ಅಂಡಲ ಒಟ್ಟಿಗೆ ಅನ್ಸೆಪ್ಪುವ ಫುಲ್ ಸಪೋರ್ಟ್ ಉಲ್ಲೇರಿ ಎಂಕಲ ಸೊ ಆರ್ಲ ಒಂಜಿ ಆರ್ಟಿಸ್ಟ್ ಡಾನ್ಸ್ ಅದ ಎಂಚ ದಾದೆಲ್ಲ ಹಾಬೀಸ್ ಇಜ್ಜಿತ ಡಾನ್ಸ್ ಭರತನಾಟ್ಯಂ ಯಕ್ಷಗಾನ ನಾಟಕ ಸೊ ಈತೇಟ್ ಇರೆಗೊಂಜಿ ಸ್ಪೆಷಲ್ ಇಷ್ಟ ಪನ್ಪಿನ ಅಂಚಿತ್ ನಾವು ಎಂಕ್ ವೆಸ್ಟರ್ನ್ ಬೊಕ್ಕ ಯಕ್ಷಗಾನ ಏಪಗ್ಲವೆನ್ ಬುಡ್ರೆಗ್ ಇಜ್ಜಿತ ಯಕ್ಷಗಾನ ಕಲ್ತೊಂದು ಉಲ್ಲರಂದ ಪಂಡರ್ ಸೊ ಇತ್ತೆ ಪ್ರೆಸೆಂಟ್ ಒಲ್ಪ ಕಲ್ತೊಂದುಲ್ಲರ್ ಯಕ್ಷಗಾನ ಶಾಲೆಡೆ ಕಲ್ಪೊಂದುಲ್ಲೇರ್ ಓಕೆ ಸೊ ಇಂಚ ಸಾಟರ್ಡೆ ಸಂಡೇ ಕ್ಲಾಸಸ್ ಇಪ್ಪುಂಡು ಇಜ್ಜಿ ಡೈಲಿ ಓಕೆ ಸೊ ಇತ್ತೆ ಎಕ್ಸಾಮ್ ದ ಟೈಮ್ ಮಾತ್ರ ಇರ್ ಪ್ರೋಗ್ರಾಮ್ ಮಾತ ಇಂಚ ಶೆಡ್ಯೂಲ್ ಎಂಚ ಮಲ್ಪುವರ್ ಫಸ್ಟ್ಗೆ ಓದುದಿ ಒಂಬೆ ಅವ ಬೊಕ್ಕ ಯಾನ್ ಪ್ರೋಗ್ರಾಮ್ ಪೂರ ಬಯ್ಯ ಪ್ರೋಗ್ರಾಮ್ ಪೊದ್ದು ರಾತ್ರಿ ಓದೊಂಕುಲ್ವೆ ಅಂಚ ಮ್ಯಾನೇಜ್ ಮಾಡ್ಕೊಂಡು ಪೋಪರ್ ಎಕ್ಸಾಮ್ ದ ಟೈಮ್ ಇಟ್ಪಂಡು ಇಜ್ಜಿ ದಿನಾಲ ಓದು ಒಂದು ಇಪ್ಪುವರ ಅಪ್ಪಗ ಇಜ್ಜೆ ದಿನಾಲ ಓದು ಸರ್ ಟ್ಯೂಷನ್ ಪೋಣ ಮಾತ್ರ ಓಕೆ ಟ್ಯೂಷನ್ ಪೋಂದಿಲ್ಲ ರೈಟ್ ಒಟ್ಟುಡು ಅವ್ ಪೂರ ಎಂಚ ಮ್ಯಾನೇಜ್ ಮಲ್ಪುವರ್ ಅಂದ್ ಯಾನ್ಕೇನೊಂದು ಇಪ್ಪುನ ಅವು ದಿನಾಲ ಇಪ್ಪುಜಿ ಟ್ಯೂಷನ್ ಡೈಲಿ ಇಪ್ಪುಂಡು ಐಕ 2 ದಿನ ರಜೆ ಪಾಡ್ನು ಅಂಚ ಪೂರ ಮಲ್ತೊಂದು ಇಪ್ಪೆ ಬೊಕ್ಕ ಪೂರ ಕಂಟಿನ್ಯೂ ಮಾಡಿ ಓಕೆ ಸೊ ಇಂಕಲ್ನ ಸ್ಪಂದನ ವಾಹಿನಿದ ಮೂಲಕ ಎರೆಗಾಂಡಲ ಇನಿ ಮುಟ್ಟಕ್ಕೆ ಏರಾಂಡಲ ಇರೆಗ್ ಸಪೋರ್ಟ್ ಮಂತು ದಿಪ್ಪಿರು ಸೊ ಅಂಚ ಎರೆಗಾಂಡಲ ಒಂಜಿ ಥ್ಯಾಂಕ್ಸ್ ಪನ್ರೆಗಿತ್ತಂದ ಪನೊಲಿ ಎಂಕ್ ಎನ್ನ ಅಮ್ಮಗ ಥ್ಯಾಂಕ್ಸ್ ಪನ್ನೋಡು ಬಂದಂಡು ಓಕೆ ಬೊಕ್ಕ ಅಕ್ಕ ಓಕೆ ಬೇತೆರೆ ಗಾಂಡಲ ಗುರು ರಮ್ಯಕ್ಕ ಬೊಕ್ಕ ರಕ್ಷಕ್ಕ ನಾಗರಾಜ್ ಸರ್ ಬೊಕ್ಕ ಆತ ಓಕೆ ಸೊ ಅಕ್ಕಲಿಗೆ ಮಾತೆರೆಗ್ಲ ಒಂಜಿ ಥ್ಯಾಂಕ್ ಯು ಪನ್ಪರ್ ಓಕೆ ಸೊ ಸಾನ್ವಿ ಈತ್ ಪೊರ್ತು ನಮ್ಮೊಟ್ಟುಡು ಇರ್ನೊಂಜಿ ಅಮೂಲ್ಯವಾನ ಅಂಚಿತ್ನ ಸಮಯ ನಿನ್ನೊಟ್ಟಿಗೆ ಸ್ಪೆಂಡ್ ಮಲ್ತಿನ ಈಕಿರೆಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ನನ್ನ ದುಂಬುಗ್ ಇರ್ ಕಲಾರಂಗಡ್ದಾದ ಮತ್ತು ಪೆಜ್ಜೆ ದೀವೆರೆಗುಂಡು ಮಾತ ರೀತಿಯ ಯಶಸ್ಸು ಸಿಕ್ಕಡು ಬಂದು ನಮ್ಮ ಸ್ಪಂದನ ವಾಹಿನಿದ ಮೂಲಕ ಇರೆಗೆ ಡೆಪ್ಪುಲನ್ನು ಪನ್ನೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ನೋಡಿದ್ರಲ್ಲ ವೀಕ್ಷಕರೇ, ಇವತ್ತಿನ ಸಂಚಿಕೆಯಲ್ಲಿ ಬಹುಮುಖ ಪ್ರತಿಭೆಯನ್ನು ಒಳಗೊಂಡಂತಹ ಸಾನ್ವಿ ಎಸ್ ಬಂಟ್ವಾಳ ಇವರ ಬಗ್ಗೆ ತಿಳ್ಕೊಂಡಿದ್ದಾಯಿತು. ಇನ್ನು ಮತ್ತೊಂದು ಸಂಚಿಕೆಯಲ್ಲಿ ಮತ್ತೋರ್ವ ಜಾಣೆಯೊಂದಿಗೆ ನಿಮ್ಮೊಂದಿಗೆ ಬರ್ತಾ ಇರ್ತೀನಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ ವಾಹಿನಿ.